ಹಲೋ ಫ್ರೆಂಡ್ಸ್, ಮತ್ತೆ ನಮಸ್ಕಾರ. ಇಂಚೋಲ ಮಂತೆಲ್ಲ ತಲೆ ಇಂಕೆಲ್ಲ ಬಾವೆ ದುಂಬು ಸರ್ತಿ ಬತ್ತದಾಯ್ತು ಮಂತಾರೆ ಅಂದ್ರೆ ತೋಟಡು ಕೆಲವೊಂಜಿ ಕರುಣಪುರ ಕಟ್ಟದುತ್ತೇರಿ ಪಂಡ ಜೇನು ಕುಲುಣ ಅಂತ ಇರ್ಬೋಡದು. ಸೊ ಅವು ಕಟ್ಟದು ಒಂಜಿ ವರ್ಷ ಮಿತ್ತ ಆಂಡ್ ಪಂಡ ಆ ಒಂಜಿ ಸೆಟಪ್ ಎಂಚ ಮಲ್ತದೀತಿರ್ದೇನು ತೊಯ್ಬೋನಿಗ್ಲೇ ತುಳೆ ಈ ರೀತಿ ಸೋಗೆ ಪೂರ ಪಾಡ್ದು ಐಕೊಂಜಿ ಕರ ಪೂರ ದಿಡ್ದು ಈ ರೀತಿ ಒಂಜಿ ಎಲ್ಲಿ ಒಂಜಿ ಜೇನು ಸಾಕಣೆ ಮನ್ಪುಣಂಚಿನ ಒಂಜಿ ಮೆಥಡ್. ಸೊ ದೆಟ್ ದಾಯ್ತಾಪಡೊಂದು ಪಂಡ ಓಲಾಂಡ್ಲ ನಮಕಿತ್ತ ಚೀ ಅವಡು ಓಲಾಂಡ್ಲ ಅವು ಕುಲ್ಲೋಡ್ದಂಡ ನಡೋ ಒಂದು ಪಾತನಾಗ ಈ ಒಂಜಿ ಪ್ಲೇಸ್ ಐಕ್ ತಿಕ್ಕೊಂಡು ಐಟ್ ಅವು ಕುಳ್ಳುವ ಇದೆಲ್ಲ ಅಡ್ಡು ತಿಕ್ಕಡು ಮಲ್ತು ದೀತೇರಿ ಲೈಕ್ ಮೂಲೊಂಜಿ ಅಂಚನೆ ರಡ್ಡು ಸೋಗೆ ಕೂಡ ಪಾಡ್ದು ನೆತ್ತ ಹುಳ ಹಿಡ್ತುಲೆ ಈ ರೀತಿ ಕರ ಪಂಡ ಕರ ಒಂಜಿ ವೇಸ್ಟ್ ಕರನು ದಿಡ್ದು. ಸೊ ಐಕ್ ಚೂರು ಪಾಳೆ ಬರೋದು ಹಿಡ್ದು ಜಸ್ಟ್ ಈ ಪೋಯರ ಮಾತ್ರೆ ಮೂಳೆ ಪೋಯರ ಮಾತ್ರೆ ಒಂಚೂರು ಓಪನ್ ಮಂತ್ ಹಿಡ್ದಿರು ದೆಟ್ಟವು ಚೀಯ ಬತ್ತನ ದೆತ್ತುಲೈಕೊಳ್ಳೋದು ನೆಯ್ ಪೂರ ಮಲ್ಪುಂಡು. ಇತ್ತೆ ಒಂಜಿ ಇಂಟ್ರೆಸ್ಟಿಂಗ್ ವಿಷಯದಾಯ್ತಂದು ಪಂಡ ಇಂಚಿನ ತೊಯ್ಪ ಆಯ್ತಾ ಅಂಚಿನ ಬೇ ಒಂಜಿ ಪ್ಲೇಸ್ಡ್ ಚೀಯ ಬತ್ತು ಕುಳುದನು ನಿಗ್ಲಿಗೇನು ತೊಯ್ಪವೇನು ತುಲೆ ಅವು ಫಸ್ಟ್ ತೊಯ್ಪ ಆಯ್ತಾ ಐಟೆ ಉಂಡು ಸೋಕಡೆ ಬತ್ತದ ಒಕ್ಕೆಲ್ ಬತ್ತದ ಕುಳುದ ಈ ಒಂಜಿ ಮೆಥಡ್ ಮಂತಾರ ನಮ್ಮ ಕರ ಬರ್ದಿತ್ತಾರ ದೆಟ್ಟು ಚೀಯದ ಒಕ್ಕೆಲ್ ಬತ್ತದು ಕುಳ್ಳುದು ತುಳೆ ಇಲ್ಲ ನೀ ಒಂಥರ ತುಳೆ ಒಂಜೊಂಜಿ ಕೆಲಂಜಿ ಪೋಪುಣ ಅಂಚನ ನಿಗ್ಲೆ ಇಂದು ತೋಜುನತ ತುಳೆ ಉಲಾಯಿ ಒಂಜೊಂಜಿ ಪೋಂದು ರಾಪುಣ ತೋಜುನತ. ಸೊ ಇಂದೊಂಜಿ ಎಡ್ಡೆ ಒಂಜಿ ಮೆಥಡ್ ಒಂದು ಈ ರೀತಿ ಇಡ್ಲ ನಮಕು ಎಲ್ಲೆಡೆ ಒಂಜಿ ಜೇನು ಕೃಷಿ ಮಲ್ಪೊಳಿಂದ ಬಂದ್ಬಿಡೇನು ತೊಯ್ಪದ ಕೊಡ್ತೇವೆ. ಸೊ ನಿಗ್ಗಲ್ಲ ಅಂಚನೆ ಇಂಚಿನ ಒಂಜಿ ಪೂರ ಈ ರೀತಿದ ಗಿಡ ಮರಗಳು ಜಾಯ್ಕೊಯ್ದ ಮರ ಪೂರ ಉತ್ತುಂಡ ದೆಕ್ ನೀಟದು ಕಟ್ ಮಲ್ತದು ಒಂಜಿ ವೇಸ್ಟ್ ಕಾರಣ ಪೂರ ದೀಲೆ. ಸೊ ಕ್ರಮೇಣವಾದ ದಾನ ಪಂಡ ಚೀಯೋಗ್ಲೇ ಪೂರ ಕುಲ್ಲುಣಂಚಿನ ಒಂಜಿ ಕಂಫರ್ಟ್ ಆಯ್ನ ಒಂಜಿ ಜಾಗ ತಿಕ್ಕೊಡು. ಸೊ ಅಪ್ಪಗ ಅವು ಬತ್ತದವಳು ಕುಲ್ಲುವ ಬುಕ್ಕ ನಮ್ಕೈನು ದಿಪ್ಪಿರ ಸುಲಭ ಪಂಡ ಕರದು ಐನು ಚೀಯ ದಿಪ್ಪಿರ ಸುಲಭ ಬಡೋ ದೆಪ್ಪೊಳಿ ದಯಪಂಡ ದಾಲ ಬೇಳೆದಲಜಿ ಜಸ್ಟ್ ಐನು ರಿಮೂವ್ ಅಲ್ತುಂಡು ಐಟುತ್ತಿನ ಪೋಳೆಂಡು ನೀಟಾಗಿ ಇರ್ತೀನಿ ಬುಕ್ಕ ಬೋಂಡು ಐಟು ಕರೆಕ್ಟಾದ ಪಿರಳ ಕೊಲ್ಪವಳಿ. ಓಕೆನಾ? ಇಂಟೊಂಜಿ ಕಂಟೆಂಟ್ ಈ ರೀತಿ ಗೊತ್ತಿಲ್ಲ. ಹೊಸ ಕಂಟೆಂಟ್ ಜೊತೆಗಳ ಬತ್ತೊಂದು ಬೈ ಉತ್ತರ